அமுகு டுமுகு அமால் டுமால் அமுகு டுமுகு அமால். Mic testing. Hello, 1 2 3. Hello. Pykara Waterfalls phone dillita. Wow, are wow. Video irukku video. Photo ನನ್ನ ಮೊಬೈಲು ಐತಲ್ಲ ಸೂಪರ್ ಅದು. ಇಂದು ಪೈಕಾರ ವಾಟರ್ ಫಾಲ್ಸ್ ಎಂಚಂಡದಲ್ಲೇ ವಾವ್ ಸೀನ್ ಆಗುತ್ತಿಲ್ಲ ಗಾಳಿ ಸರಿ ಫುಲ್ ಮೈಂಡ್ ಮಿಸ್ಟ್ ಕವರ್ ಆಗ್ತದೆ. ತೋಜು ನಂದೆನ್ನಿವೆ ಹಾಂ ವಾ ನೋಡ್ಸಿ ನೆಟ್ಟು ಪ್ಯಾಕಿಂಗ್ ಪೂರ ಎಪ್ಪೋಡು ಗೊತ್ತಾಪು ಸುಕ್ಕ ಬ್ಯೂಟಿಫುಲ್ ಶೋಕ ಫೋನ್ ಕ್ಲೈಮೇಟ್ ಎಂಚುಂಡು ಕೋಲ್ಡ್ ಉಂಡು ಇತ್ತ ಫುಲ್ಲು ಇತ್ತೆ ಮಿತ್ತದ ಅಪ್ಪರ್ ಪಾರ್ಟಡ್ ಸ್ವಿಮ್ ಅನ್ಪಲ್ಲಿ ಪಂಡ ಈತ ಫೋರ್ಸ್ ನೀರತ್ತೆ ಅರೆಗಲ್ಲದ ಟೈಮ್ಡ್ ನೀರಿಪ್ಪುಂಡು. ಸೊ ಮಿತ್ತದ ಪೋರ್ಷನ್ ಸ್ವಿಮ್ ಅನ್ಪಲ್ಲಿ ತಿರ್ತಡ ಆಪುಜಿ ಊಟಿ ಬಸ್ ಸ್ಟಾಪರ್ದು 23 ಕಿಲೋಮೀಟರ್ ಉಂಡು ಪೈಕಾರ ವಾಟರ್ ಫಾಲ್ಸ್. ಸೊ ಇನಿ ಅಂತ ಮಸ್ತ್ ಶೋಕ್ ತೋಜದುಂಡು. ಮಾರ್ನಿಂಗ್ 8:30 ಹಿಡ್ದು ಶುರು ಆಪುಂಡು 5:30 PM ಮುಟ್ಟ ಇತ್ತು ಆಲ್ರೆಡಿ 5:58 ಆತಂಡು. ಸೊ ಉಳಾಯ್ ಬಿಡ್ತಾರೆ ಇಂಗ್ಲಿಗೆ ಎಂಟ್ರಿ ಕೊಡ್ತಾರೆ. ಅವಳು ಎಂಟ್ರಿ ಟಿಕೆಟ್ ಉಂಡು ಮಚ್ಚ. ಎಂಟ್ರಿ ಟಿಕೆಟ್ ಎಷ್ಟು ಎಂಟ್ರಿ ಫೀಸ್ ಎಷ್ಟು ಒಬ್ಬನಿಗೆ 30? ಓಕೆ. ಎಂಟ್ರಿ ಫೀಸ್ ಉಂಡು ಅವಳು ಒರಿಯಾಗಿ 30 ರೂಪೀಸ್ ಚಾರ್ಜ್ ಮನ್ಪೇರು. ಆ್ಯಕ್ಚುಲಿ ನಾನು ಲಾಸ್ಟ್ ಟೈಮ್ ಒಂಜಿ ಒಂದೆಟ್ಟು ತೋಯಿನ ಪ್ರಕಾರ 5 ರೂಪೀಸ್ ಅದು ಅನ್ನಿತ್ತಂಡು ಕೊಡೈತೆ ರೇಟ್ ಇನ್ಕ್ರೀಸ್ ಮಾಡಿದೆ ಇರ್ತೋಜೋಡು. ಸೊ ಪರ್ ಪರ್ಸನ್ಗೆ 30 ರೂಪೀಸ್ ಉಂಡು. ಊಟಿಗೆ ಏನಾರ ವಿಸಿಟ್ ಮಲ್ಪನ ಪ್ಲಾನ್ ಇತ್ತಂಡ ಪೈಕಾರ ವಾಟರ್ ಫಾಲ್ಸ್ಗೆ ಮಿಸ್ ಮಲ್ಪಂದ ಬಲೆ. ಆ್ಯಕ್ಚುಲಿ ಜುಲೈ ಟೈಮ್ ರೈಟ್ ಟೈಮ್ಗೆ ಒಂದು ಮೂಲು ಒಂದು ಮನ್ಪರ ಪಂಡ ಮೂಲತ ವ್ಯೂ ಪೂರ ತೂವರ. ಆ್ಯಕ್ಚುಲಿ ಜೂನ್ ಜುಲೈ ಆಗಸ್ಟ್ ಓಕೆ ಆಗಸ್ಟ್ ಎಲ್ಲ ಎಡ್ಡ ವ್ಯೂ ತಿಕ್ಕಣ ಎಂಗ್ಲೆಗೆ. ಸೊ ಜುಲೈ ಹಿಡ್ದು ಬುಕ್ಕ ತೋಜೋಡು. ಸೊ ನೀರಿಪ್ಪುಂಡಪ್ಪಾಗ. ಸೊ ಯಾರೆಲ್ಲ ಅಂದರೆ ಬ್ಯಾಂಗ್ಳೂರಿಂದ ಪ್ಲ್ಯಾನ್ ಮಾಡ್ತಿರೋ ಊಟಿಗೆ ಪೈಕಾರ ವಾಟರ್ ಫಾಲ್ಸ್ ಮಿಸ್ ಮಾಡಿದೆ ನೋಡಿ, ಅದು ಸೂಪರ್ ಆಗಿದೆ. ರೈಟ್ ಟೈಮ್ ಜುಲೈ ಆಫ್ಟರ್ ಜುಲೈ ಬಂದರೆ ನಿಮಗೆ ಒಳ್ಳೆ ವ್ಯೂ ಸಿಗುತ್ತೆ ನೋಡಿ. ಇವಾಗ ನಾವು ಆಗಸ್ಟಲ್ಲಿ ಬಂದಿದ್ದೀವಿ, ಚೆನ್ನಾಗಿದೆ ವ್ಯೂಸ್ ಎಲ್ಲ. ಸಮ್ಮರಲ್ಲಿ ಮೇಲ್ಗಡೆ ಇದು ಮಾಡ್ಬೋದು, ಸ್ವಿಮ್ ಮಾಡ್ಬೋದಂತೆ. ಸೊ ಅದು ಇವಾಗ ಅಪ್ಲಿಕೇಬಲ್ ಇದೆಯಾ ಗೊತ್ತಿಲ್ಲ, ಇವಾಗಂತೂ ಆಗಲ್ಲ ಯಾಕಂದರೆ ಆ ಥರ ನೀರಿದೆ. ಸೊ ನಾನು ಊಟಿಗೆ ಹೋದು ಸ್ಟೇ ಆಪ ಊಟಿಡು ಅಲ್ಲಂಡೆಲ್ಲ ರೂಮ್ಸ್ ಹೋದು ಸ್ಟೇ ಆಪನ. ಸೊ ಅಲ್ಲ ಮಾರ್ನಿಂಗ್ ಕೆಲವು ಪ್ಲೇಸ್ ಪಾರುಂಡು
ಸೊ ವ್ಲಾಗ್ ತೂಲೆ ಮಾತಿಲ್ಲ, ನಾನು ನೆಕ್ಸ್ಟ್ ವ್ಲಾಗ್ ಆಡುವೆ. ಏನು ಮಾತ್ರ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನ ಹೊಸ ಜಾಗಿಡ್ ಹೊಸ ವ್ಲಾಗ್ ಇಡು ತಿಕ್ಕಗ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಟಾಟಾ ಬಾಯ್ ಸಿಯಾ, ಜೈ ಹಿಂದ್ ಜೈ ತುಳುನಾಡ್. ಲೈಟಡ್ ಮ್ಯಾಗಿ ಬೊಕ್ಕ ಬ್ರೆಡ್ ಆಮ್ಲೆಟ್ ತಿಂದದು ಇತ್ತ ಊಟಿಗೆ ಪೋಂದಿಲ್ಲ. ಊಟಿಗೆ ಆ್ಯಕ್ಚುಲಿ ಎಂಕ್ಲು ರೂಮ್ ಬುಕ್ ಮಲ್ತಿದ್ದೆವು. ರೂಮು ವೆಬ್ಸೈಟ್ ಪೂರ ತುಂಬ ಮಸ್ತ್ ಕಾಸ್ಟ್ಲಿ ತೋಜೊಂದುಂಡು ಇದು ಸೈಟೆಡ್ ಪೂರ. ಸೊ ಅಲ್ಲೇ ಪೋದು ನಾಡ್ಗೆ ಅಂತ ಪ್ಲ್ಯಾನ್ ಮಾಡೋದಿಲ್ಲ, ಗೊತ್ತಿಜ್ಜಿ ಪೂರ ರೂಮ್ಸ್ ಫುಲ್ ಒಂದು ಬರೋದುಂಡು. ಅಲ್ಲಿ ಪೋದು ಇದು ನನ್ನ ರೂಮ್ ನಾಡ್ನೇ ಒಂಜಿ ಬೇಲೆ ಗಂಟೆ ಏಳಂಡು ನನ್ನ ಮುಲ್ಪಾಡ್ದೊಂಜಿ 1.5 hour ಉಂಡು ತೂಕ. ಮುಲ್ಪಾಡ್ದೈತೆ ಸೀದಾ ಊಟಿ ಬೊಟಾನಿಕಲ್ ಗಾರ್ಡನ್ ಅಲ್ಪ ನಿಯರೆಸ್ಟ್ ತೂಪ ಅಂಕಲು ಬೊಕ್ಕ ಎಲ್ಲ ಕೆಲವು ಪ್ಲ್ಯಾನ್ಸ್ ಉಂಡು. ಸೊ ಅವೇನೆಲ್ಲ ಕಂಟಿನ್ಯೂ ಅನ್ಪುಗ. ಓಕೆ ಚಲೋ. ಭಯಂಕರ ಚಳಿ ಉಂಡು ಮಾತ್ರ. ಎಲ್ಲ ಬಂದ್ರ ಏನೋ ಗ್ಲೌಸ್ ಉಂಡು. ಫುಲ್ಲು ಚಳಿ ಒಂದು ಕೈ ಪೂರ ಮರಗಟ್ಟದುಂಡು. ಆ ಗ್ಲೌಸ್ ದಾದ ಬಂಡ ನಾನು ಒಂಜಿ ಮಿಸ್ಟೇಕ್ ಮಾಡ್ತೀನ. ಏಪಲ್ಲ ರೈಡ್ ಪೋನಾಗ ನಮ್ಮ ಹೂವು ಆಕ್ಸೆಸರೀಸ್ಲ ಪಂಡ ಮೇನ್ ಥಿಂಗ್ ಹೊಸತ್ತು ಕೆತ್ತಂಡ್ರೆ ಅಲ್ಲಿ ಆಲ್ರೆಡಿ ಯೂಸ್ ಆತನವೇ ನಮ್ಮ ಲಾಂಗ್ ಪೋನಾಗ ಯೂಸ್ ಮಾಡ್ಬೋಡು. ದಯ ಪಂಡ ಎಂಕ ಇತ್ತ ಗ್ಲೌಸ್ ಎಂಚ ಪಂಡ ಹೊಸ ಗ್ಲೌಸ್ ಅವು ಫುಲ್ ಟೈಟ್ ಒಂದುಂಡು. ಹೆಂಗೆ ಕೈ ಪೂರ ಎಂಚ ಬೆಂಡ್ ಮಲ್ಪರ್ ನಾಲ ಆ ಗ್ಲೌಸ್ಗೆ ನಾನು ಅಡ್ಜಸ್ಟ್ ಆತಜ್ಜಿ. ಸೊ ಅವು ಒಂಜಿ ಪ್ರಾಬ್ಲಮ್ ಆತನ ಟೆಂಕ್ ತೂಕ ಏನೇ ಪೋದು ಚೂರು ಉಂದನ್ಪೆ ಎಲ್ಲ ಡೇ ಟೈಮ್ ಚೂರು ಪಾಡ್ದು ಪ್ರಾಕ್ಟೀಸ್ ಮನ್ಪೆ. ಸೂಪರ್ ಲೈಟ್ ಮಾತ್ರ ಧಾಲಾಡ್ ಐಕ್ ಎಲ್ಲೋ ಫಿಲ್ಟರ್ ಬಾರ್ದೆ ಅವು ಆ್ಯಕ್ಚುಲಿ ಒಂದೇಟು ಏನ ಫಾಗ್ ಲ್ಯಾಂಪ್ಡೆ ಬರ್ಪುಂಡು ಎಲ್ಲೋ ಫಿಲ್ಟರ್ ಏನು ಅವು ಬಾರ್ದೆ. ವಾವ್ ಫಾಗ್ಗೆ ದಾಲ ಕ್ಯಾರ ಒಂದಿಜ್ಜಿ ಆರಾಮ್ಸೆ ಪೋಲಿ ಸೂಪರ್ ಆಗ್ಬಿಡು ಬಾರ. ಎಂಕೇಜಿಂದ ಮಸ್ತ್ ಸ್ಟ್ರಗಲ್ ಮಂತ್ ಒಂದಿತ್ತೆ ಇಂಚಿನ ಒಂದೆಟ್ಟು ಪೂರ ಫಾಗ್ ಪಾರನೇ ಒಂದಿಜ್ಜಂಡು. ಒಂದು ರಾಯಲ್ ಎನ್ಫೀಲ್ಡ್ ದಾಕ್ಲೇನ ಹೆಡ್ಲೈಟ್ ಅಂತೂ ಬಜ್ಜಿ ವಸ್ಟ್ ಅವಲ ಈ ಹಿಮಾಲಯಂಡ್ ಒಂಜಿ ಕೊಡ್ತೇರು ಬಜಿ ಕುಟ್ಟೆ ಬಂಡ ಕುಟ್ಟೆ ದಾಯತಗ್ಲ ಪ್ರಯೋಜನ ಇಜ್ಜಿ ಪಂಡ ಕರು ಮಸ್ತ್ ಉಂಡು. ಅಂಚಾದ ನಮಕ್ ಗಾಡಿ ಓವರ್ಟೇಕ್ ಮಾಡಿ ಬರಾಬಜಿ ಮಲ್ಲ ಚಾಲೆಂಜ್ ಇಪ್ಪನೈತೆ ಊಟಿಡು ರೂಮ್ ನಾಡುಡು ಅವಿತ ಮಲ್ಲ ಚಾಲೆಂಜ್ ಇತ್ತು ಎಂಕ್ಲೆಗೆ. ಆ್ಯಕ್ಚುಲಿ ಒಂಜಿ 1 week ಬ್ಯಾಕೆ ತೂದಿತ್ತ ಬಟ್ ರೇಟ್ ಮಾತ್ರ ಕಾಸ್ಟ್ ಇತ್ತಂಡು. ಸೊ ಎಂಕ್ಲೆನೆಲ್ಲ ಪ್ಲ್ಯಾನ್ ಕರೆಕ್ಟ್ ಡಿಸೈಡ್ ಆದಿಚ್ಚಂಡು ಎಂಚ ದಾದ ಪಂದು ಓಲು ಸ್ಟೇ ಎಂಚಿನ ಬಂದು. ಸೊ ಒಂದು ಪೂರ ಸಡನ್ ಪ್ಲ್ಯಾನಿಂಗ್ ಲಕೊಂಡ್ ಬರ್ತೀನಿ ಬುಕ್ಕ ಮಸ್ತ್ ದಿನ ಪ್ಲ್ಯಾನ್ ಪಂಡಲ್ಲ ಪ್ಲ್ಯಾನ್ ಸಕ್ಸಸ್ ಆಪುಜ್ಜಿ ಮಲ್ಲೆಜ್ಜಿ. ಚಳಿ ಮಾತ್ರ ಭಯಂಕರ ಉಂಡು. ರೋಡ್ ಎಂಕ್ ಮುಲ್ಪಾಡ್ದು ಒಂಜಿ ಅಂದಾಜು 2 ಮೀಟರ್ ತೋಜುಂಡು ಆತೆ. ಇಂಚಿನ ಪ್ಲೇಸ್ ಪೂರ ಪೋನಾಗ ನಮಕ್ ಲೈಟ್ ಮಸ್ತ್ ಇಂಪಾರ್ಟೆಂಟ್. ಮೂಲ ಒಂಜಿ ಬಂಡ ವೆಹಿಕಲ್ಸ್ ಜಾಸ್ತಿ ಇಪ್ಪನೇರ್ದಾರ ಬುಕ್ಕ ಕರು ಜಾಸ್ತಿ. ಸೊ ನಮಕ್ ಆನ್ ಟೈಮ್ ಐತೆ 23 kilometer ಇಪ್ಪುನ 1.5 hour ತೋಜ ಒಂದಿತ್ತುಂಡು. ಸೊ ಎಕ್ಸಾಕ್ಟ್ ಟೈಮ್ ಆಪುಜಿ ರೀಚ್ ಮನ್ಪರ. ನಮಕ್ ಡಿಪೆಂಡ್ಸ್ ಅಪಾನ್ ಟ್ರಾಫಿಕ್. ಅಮ್ಮಗ ಡುಮ್ಮಗ ಅಮಾಲ್ ಡುಮಾಲ್